ಎನ್ನ ಕವಿತೆದ ಪುದರು ಸಂಕ. ಅಜ್ಜರು ಪಣೊಂದೇ ಇತ್ತೆರು, ಅಜ್ಜರು ಪಣೊಂದೇ ಇತ್ತೆರು, ಅಮ್ಮೆರು ಪಣೊಂದೇ ಬತ್ತೆರು. ಸಂಕ ಕಟ್ಟರೆ ಉಂಡು, ಸಂಕ ಕಟ್ಟರೆಗುಂಡು, ಸಂಕನೊಂಜಿಲ ಊರುಡು ಕಟ್ಟಾರೆಗುಂಡು. ಜರಿದು ಬೂರ್ದುಂಡು ಮೂಲು ಮುಡೈ ಪಡ್ಡೈ ದಂಡೆ, ಜರಿದು ಬೂರ್ದುಂಡು ಮೂಲು ಮುಡೈ ಪಡ್ಡೈ ದಂಡೆ. ನಡುಟೆ ಪರಪುನ ತುದೇನೆ ಬೊಳ್ಳಿಗಿಂಡೆ, ನಡುಟೆ ಪರಪುನ ತುದೇನೆ ಬೊಳ್ಳಿಗಿಂಡೆ. ಈ ತುದೆக்கு பிஜ்ஜரை காலோடு பிர்த்திடு பாலடு, 10 ಬಿರಲು ಒತ್ತಾದು ಪತ್ತಾದು, 10 ಬಿರಲು ಒತ್ತಾದು ಪತ್ತಾದು ಕಟ್ಟತಿತ್ತಿ ಕೈಸಾಂಗ ಸಂಕ. ಮಾಯದ ಬರ್ಸೋಡು ಮಯಕದ ಬೊಳ್ಳೋಡು, ಮಾಯಿದ ಬರ್ಸೋಡು ಮಯಕದ ಬೊಳ್ಳೋಡು. ಲಟ ಲಟಾಂದ್ ಪೊಲಿದು ಬೂರುಂಡು, ಲಟ ಲಟಾಂದ್ ಪೊಲಿದು ಬೂರುಂಡು. ದಿನೋ ಕರಿಲೆಕ್ಕನೆ ಪಡ್ಡಾಯಿದ ಪದ್ನಪ್ಪಣ್ಣೆ, ಮುಡೈದ ಮಮ್ಮದಾಕೆ, ಬಡಕ ಇಲ್ಲದ ಬೌತಿಸೆರು. ಪಡ್ಡಾಯಿದ ಪದ್ನಪ್ಪಣ್ಣೆ, ಮುಡೈದ ಮಮ್ಮದಾಕೆ, ಬಡಕ ಇಲ್ಲದ ಬೌತಿಸೆರು. ಒರಿಯೊರಿಲ ಒಂಜಂಜಿ ದಿಕ್ಕು, ಒರಿಯೊರಿಲ ಒಂಜಂಜಿ ದಿಕ್ಕು ಒಂಜಂಜಿ ಮೋನೆ, ಒರಿಯೊರಿಲ ಒಂಜಂಜಿ ದಿಕ್ಕು ಒಂಜಂಜಿ ಮೋನೆ. ಆಪೆದೆಲ್ಲಗು ಈಪೆದೆಲ್ಲಗು ಸಾರ ಬಕ್ಕರು ದಂತರ, ಆಪೆದೆಲ್ಲದು ಈಪೆದಿಲ್ಲಗು ಸಾರ ಬಕ್ಕರು ದಂತರ. ಲೆತ್ತಂಡ ಕೇನೂಜಿ, ಲೆತ್ತಂಡ ಕೇನೂಜಿ ಬುಲಿತಂಡಲ ಆಪುಜಿ, ಲೆತ್ತಂಡ ಕೇನೂಜಿ ಬುಲಿತಂಡಲ ಆಪುಜಿ. ಪರ್ಬ ಪಂಚಮಿ ಸಾರೆ ಸಾತಜಿ ಪರಂಬೋಕುಲ ಪಿಜಿರುಜಿ, ಪರ್ಬ ಪಂಚಮಿ ಸಾರೆ ಸಾತಜಿ ಪರಂಬೋಕುಲ ಪಿಜಿರುಜಿ. ಅಮ್ಮೇರು ಪನೊಂದೇ ಬತ್ತಿರು ಸಂಕ ಕಟ್ಟೊಡು, ಸಂಕ ಕಟ್ಟೊಡು. ಗದ್ದಿಗೆ ದಾಯನ ದಿಟ್ಟಿ ಬೂರ್ಂಡು, ಗದ್ದಿಗೆ ದಾಯನ ದಿಟ್ಟಿ ಬೂರ್ಂಡು. ಕಾತು ಬೇತಿನ ಸಂಕ ಕಟ್ಟದ ಆಂಡು ಕಡೆಕಲ, ಕಾತು ಬೇತಿನ ಸಂಕ ಕಟ್ಟದ ಆಂಡು ಕಡೆಕಲ. ಪಾಪದಾಯನ ಕಂಡ ಮಾರ್ಗೊಗಾಂಡು, ಪಾಪದಾಯನ ಕಂಡ ಮಾರ್ಗೊಗಾಂಡು. ಮಾರ್ಗೋಗಿತ್ತಿ ಕಾಸು ಪುಡಾರಿನ ಕಿಸೆತ್ತಲೊಯ್ಯಾಂಡು, ಮಾರ್ಗೋಗಿತ್ತಿ ಕಾಸು ಪುಡಾರಿನ ಕಿಸೆತ್ತೊಲಯ್ಯಾಂಡು. ಸಂಕ ಪನ್ಪಿನ ತುಳು ಕವಿತೆದ ಕೊಂಕಣಿ ತರ್ಜಮೆನ ಇತ್ತೆ ಪನ್ಪೆ. ಅತಮ ಏ ಕವಿತಾ ಕೊಂಕಣಿ ಇಂತ ಸಂಗ ಪ್ರಯತ್ನ ಕರ್ತ. ಸಂಕೋ बाब संगत आईला, बाब संगत आईला. सांको बांधी जाई, सांको बांधी जाई. आमच्या गावांत एक सांको बांधी जाई. मोडून पडला हांगा मुडला पडलाची संपर्क, मध्ये वळता नाही ती बोळ्ळी गिंडे. मोडून पडला हांगा मुडला पडलाची संपर्क, मध्ये वळता नाही ती बोळ्ळी गिंडे. हे नाईक आजो पिजोंचे काळार शेजारी मेळोन मोगार फाळोन बांदुल्लो सांको, शेजारी मेळोन मोगार फाळोन बांदुल्लो सांको. आसाडीचे पावसर मायकाचे आवरार लट लटा म्हणून पडले, लट लटार म्हणून पडले. दीस उतरोन उतरोन वेता, दीस उतरोन उतरोन वेता. पडलाचे पद्नपण्ण, मुडलाचे मम्मदाका, बडगा शेजारी भोवती साम. एक एकल्यानी एक एक वाट धरले, एक एकल्यानी एक एक वाट धरले. अलतोडच्या घर पोलतोडच्या घरामध्ये, अलतोडच्या घर पोलतोडच्या घरामध्ये साबार मेटांचे अंतर. आप इलारी ऐकना रडल्यारी कळना, आप इलारी ऐकना रडल्यारी कळना. परबे पेस्तार स्वारस्यना फकत द्वेष मोसोरू, फकत द्वेष मोसोरू शेजारी शेजारी मध्ये. बाब संगत असा, बाब संगत असा. सांको बांधी जाय, सांको बांधी जाय. अलतोडी पलतोडी एकवटाक सांको जाय जाय. अखरे की दिश्ट पडले पुढाऱ्यांक हांगासर, अखरे की दिश्ट पडले पुढाऱ्यांक हांगासर. सांको बांधून जालो, सांको बांधून जालो. आता सांको उतरोंक सुंको दी जाय, सांका उतरोंक सांको उतरोंक सुंको दी जाय. अलतोडी पलतोडचे
गादे वाट्यार गेले, अलतोडी पुलतोडचे गादे वाट्यार गेले, वाटेचे पैसे पुढाऱ्याच्या बोलचाक झाले, वाटेचे पैसे पुढाऱ्याच्या बोलचाक झाले. नमस्कार.